ನಮಸ್ತೆ ಗುಡ್ ಮಾರ್ನಿಂಗ್ ಮಾತಿರಿಗ್ಲ ಇನ್ನು ಕಾಣಿಡ್ದಿಂಚು ಬ್ಲಾಗ್ ಶುರು ಮಲ್ದೆ ಅಂಚನೆ ಇನಿ ಎಂಕುಲು ಪೊಳಲಿಗ್ ಬೊಕ್ಕ ಪನ್ನೊಲಿ ಬೈಲಿಗ್ ಪೋರೆಗಿಂದು ಪ್ಲ್ಯಾನ್ ಮಲ್ದ ಎಂತ ಒಂಜಿ ಪರಕೆ ಇತ್ತನೆ ಏಪಡ್ದಿಂಚ ಅಮ್ಮನಲ್ಲ ಒಂಜಿ ಪರಕೆ ಎಂಕಲ್ಲಲ್ಲ ಲೈಕ್ ಇನ್ನು ದಿನ ಕೊಡ್ದು ಬೈತಲ್ಲ ಅಂಚ ಎಂಕುಲು ಇದಾರ್ದ ಯಾನಿನಿ ಒಂಜಿ ಹೊಸಾದ ಡ್ರೆಸ್ ಪಾಡದಲ್ಲೇ ತುಲೆ ಎಲ್ಲ ಅಣ್ಣೆಗೆ ತಂದೀನಿ ಅಂಚ ಅದು ಈ ಡ್ರೆಸ್ ಪಾಡೋದಿಲ್ಲ ಈ ಡ್ರೆಸ್ ಎಂಚ ಹೋದಿನಿ ಪಲ್ಲೆಗಳು ಮತ್ತು ಶಾಲ್ ತಂದು ಇಂಚ ಬೈತದೆ ಪ್ಯಾಂಟು ಈ ಕಲರ್ ತಿಂಡಿ ತಿಂದ ಕಾಡೆ ಒರಿದಿನ ಅಂಚಿನ ಗೀ ರೈಸ್ ಬೊಕ್ಕ ಕುರ್ಮ ಇತ್ತರಾಗಿನ ತಿಂದ ಏನಿತ ಕಾಂಡೆ ಚಾಕಲ್ ಅವೇ ಒಂಜಿ ಆಂಡ್ ಕಾಡೆ ಬೈಯಡ್ ಮಲ್ಪರಿಬೋದು ದಾದನ್ನ ಗೊಂದೊಂಜಿ ಕೇಕ್ ಮಸ್ತ್ ಶೋಕೊಂಡು ಕಾಡೆ ಕೇಕ್ ಅನ್ನ ಗೊಂದೆಲ್ನ ಕಂಡ್ರೆ ಪಂತೀನಿ ಬೆಲ್ಲದ ಕೇಕ್ ಒಂದು ಅಂಚ ಅದೊಂದು ರಿಬ್ಬನ್ ಬಲೂನುಡು ತಿಕ್ಕೊಂಡು ಮಸ್ತ್ ಲಾಯ್ಕ್ ಉಪ್ಪುಂಡು ಅಂಚ ಒಂದು ಕೇಕ್ ನಿತ್ಯ ಕಾಂಡೆ ಕಟ್ ಮಲ್ತದೆ ಅಂದೆಲ್ಲ ಎಂಕಲ್ ಬಿದಾಡಿಯ ಅರ್ಧಂಗಡೆ ಅಂಚಿಗ ಮುಳುಗುಲು ಅಲ್ಲ ಬಿರೋಡು ಚಪ್ಪಲ್ ಗೆಟ್ಟಿಲಿ ಬಾಬನಗಲ್ಲ ಅಂಚಿಗ ಮುಳು ಪಡದೆ ಚಪ್ಪಲ್ ಗೆಟ್ಟಿಲಿ ಗಾಡಿ ಗಾಳಿ ಬರುತ್ತಲ್ಲ ಗಾಳಿಗೆ ಒಳ್ಳೆ ಬರುತ್ತೆ ಹಾರಾಡ್ತಾರೆ ಅವ್ರು ನೋಡಿ ಈಗ ಹೋಗುವಾಗ ಗಾಳಿ ಬರುತ್ತೆ ದುವಿಲಕ್ಕನೆ ಮೋಲು ಮೊಬೈಲ್ಗೆ ಎಡ್ಡೆ ತೆಲ್ಪು ನಾವೇ ಥ್ಯಾಂಕ್ ಯು ಆರಾಮ ಬಿಡುದು ಗಾಡಿ ಇಡದ ಹೈಟ್ ಉಂಟು ನವದುರ್ಗಡ್ ಹೋಯ್ ನೋಡ್ಕೊಂಡು ನಗಾಡ್ತಿದ್ದಾಳೆ ಜೋಕುಲಂತೂ ಗಾಡಿಡ್ ಮ್ಯೂಸಿಕ್ ಒಂದುಂಡು ಅಂಚ ಮ್ಯೂಸಿಕ್ ಲಾಯ್ಕ್ ಎಂಜಾಯ್ ಮಲ್ತಂದುಲ್ಲೆ 2 ಜನ ಸಾನ್ನಿಧ್ಯಾಗ ಒಂಚೂರು ಏರ್ದುಂಡು ದಾದ ವಿಷಯ ಗೊತ್ತುಜ್ಜಿ ಅಲ್ಲಿ ಒಂಚೂರು ಗರ್ವತ್ತೆಲ್ಲ ಸೈಲೆಂಟ್ ಆಗ್ಬೋದು ಅಲ್ದ ಅಲ್ಲ ವಿಷಯನೇ ಬಂತುಜಲು ಅಂಚ ಪಿರವುಡು ಕುಲ್ಲಾದಿನಿ ಕಂದು ದಾದನ ಗೊತ್ತುಚ್ಚಿ ಅಂಚ ಅಲ್ಲಿ ಏನಾಡಲು ಒಂಜಿ ರೀಸನ್ ಉಪ್ಕೊಂಡು ಅಂಚ ಧ್ರುವಿಕ್ ಬೊಕ ಅನ್ಸಿಕ ಗೊಬ್ಬೊಂದುಲ್ಲೆರು ಈವನ್ ಸಾಂಗ್ ಎಂಜಾಯ್ ಮಲ್ತೊಂದುಲ್ಲೆರು ಅಂಚ ಸಾಂಗ್ ಕಾಪಿರೈಟ್ ಬರ್ಪುಂಡು ಅದಕ್ಕೋಸ್ಕರ ನಾನು ಮ್ಯೂಸಿಕ್ ಪಾಡ್ದೆ
ಎಂಕುಲಿತ್ತೆ ಪೊಳಲಿ ದೇವಸ್ಥಾನಗ್ ಮುಟ್ಟಿಯ ಕೈತಲಾಯ ಅಂಚ ಪೊಳಲಿಗಂತೂ ಬರಂದೆ ಮಸ್ತ್ ವರ್ಷನೆ ಆಂಡಿನ ಪನೊಲಿ ದಾಯ್ ಪನ್ನಗ ಪೊಳಲಿ ದೇವಸ್ಥಾನ ಬರೋಡು ಪಂಡಲ ಬರ್ರೆ ಆದುಜಿ ವಾ ದೇವಸ್ಥಾನ ಪೋಪುಂಡಲ ಒಂಜಿ ಪೊರ್ತು ಬಂದು ಬರೋಡ್ಗೆ ಅಂಚ ಬ್ರಹ್ಮ ಕಲಶಗೆ ಬೈದಿನ ಐಡ್ ಬೊಕ್ಕ ಇನಿಯೇ ಬತ್ತಿನಿ ಫ್ಯಾಮಿಲಿ ಸಮೇತವಾದ್ ಅಂಚೆ ಈ ದೇವಸ್ಥಾನ ಬರ್ನಾಗ ಸುರುಕು ಬ್ರಹ್ಮ ಕಲಶದ ಪಗ ಎನ್ನ ಮಾಮಿನ ಬೊಕ ಎನ್ನ ಪೊಪ್ಪಲ್ನಲ್ಲೆ ತೊಂದು ಬತ್ತಿತ್ತ ಅಂಚ ಅದು ಅಮ್ಮ ಪೊಪ್ಪ ಮಾಮಿ ಎಂಕುಲಿತ್ತ ಅಂಚ ಈ ಸಲ ಪೊಪ್ಪನ ಒಂಚೂರು ಎನ್ನಡು ಮಾಮಿನ್ಲ ಎನ್ನಡು ಅದಾಗ ಬರ್ನಲ್ಲೆ ತೊಂದು ಬೈದೆ ಎಂಕುಲು ಪಂದ್ ಅಂಚ ಅವೆಡ್ ಬೊಕ್ಕ ಬತ್ತಿನ ದೇವಸ್ಥಾನ ಅಂಚೆ ಎಂಕ್ಲೆ ಮಧ್ಯಾಹ್ನ ದೇವಿನ ಅಪ್ಪೆ ರಾಜರಾಜೇಶ್ವರಿ ಅಮ್ಮನ ಉಲೈಡ್ ಪೂಜೆ ಎಲ್ಲ ಪುರ್ಲುಡೆ ತಿಕ್ಕುಂಡು ಮಧ್ಯಾಹ್ನ ಬರ್ರೆ ಪೋದು. ಪೊಳಲಿ ದೇವಸ್ಥಾನಡ್ ಕೈಮುಗಿದಾಯಿ ಬೊಕ್ಕ ಅನ್ನ ಪ್ರಸಾದ ಗೆತೊಂದು ಬೊಕ ಅಲ್ತರ್ದ ಎಂಕುಲು ಪನೋಲಿ ಬೈಲೆದ ಅಪ್ಪೆನ ಅಡೆಗ್ ಪೋರೆ ಬಿದ್ದಾಡಿಯ ಪನೋಲಿ ಬೈಲ್ದ ಅಪ್ಪೆನ ಎಂತು ಒಂಜಿ ಪರಕೆ ಪರ್ದಿಂಚಿಯ ಎನ್ನ ಅಮ್ಮನ ಮನಸ್ಸುಡು ಕಾಡೊಂದಿತ್ತುಂಡು ದಾದನ್ನಗ ಪರಕೆ ಪಂದಾಣ ಅಂಚನೆ ಸಂಧಾನ ಮುಟ್ಟ ನಮಕ್ ಮನಸ್ಸುಡು ಒಂಥರ ಪೋಡಿಗೆ ಬೊಕ ಒಂಥರ ಗೊಂದಲ ಅಂಚ ಅದು ಅಮ್ಮನ ಒಂಜಿ ಪರಕೆ ಇಲ್ಲು ಕಟ್ನಾಗ ಪಂತಿನಂಚಿನ ಪರಕೆ ಬೊಕ ಎಂಕಲ್ನ ಒಂಜಿ ಪರಕೆ ಇತ್ತಲು ಎಂಕಲ್ನ ದೊಡ್ಡ ಎನ್ನ ಕಂಡಲಿನ ದೊಡ್ಡ ಬಾಯಿ ಬುಡ್ದು ಪಂದಿತ್ತೆರು ಪನೋಲಿ ಬೈಲ್ದ ಅಪ್ಪೆನ ಪ್ರಸಾದ ಇಲ್ಲಾಗ ಬರೋಡು ಪಂದ್ ಅಂಚ ಅವು ಒಂಜಿ ಪ್ರಸಾದನ ಎಂಕುಲು ಇಲ್ಲಡೆ ಕನವಡು ಪನ್ಪಿನ ಒಂಜಿ ಏಪರ್ದಿಂಚಿ ಎನ್ನೊಂದಿ ತೈಕಿ ನೀ ದಿನ ಕೂಡ್ದು ಬತ್ತಿನಿಂದ ಪನೊಲಿ ಅಂಚ ಇತ್ತೆ ಪನೋಲಿ ಬೈಲ್ದ ಅಪ್ಪೆ ಕಲ್ಲೊಟ್ಟಿನ ಅಪ್ಪೆನ ಜಾಗಗ್ ಪೋರೆ ಬಿದಡೊಂದುಲ್ಲ. ಫೈನಲ್ ಇತ್ತೆ ಎಂಕುಲು ಪನೋಲಿ ಬೈಲ್ ಬತ್ತು ಮುಟ್ಟಿಯ ಎದುರುಡಂತೂ ಮಸ್ತ್ ಟ್ರಾಫಿಕ್ ಉಂಡು ಐತಾರ ಅವರೇ ಪೋದು ಮಸ್ತ್ ರಶ್ ಇಲ್ಲ ಅಂಚನಿದ ಅದನ್ನಾಗ ಐತಾರ ಬಂದತ್ತು ಇತ್ತೆ ಇತ್ತೆ ಹಾಲಿಡೇ ಐತೆ ಅಂಚದು ಜೋಕ್ಲಿಗ್ ರಜೆ ಉಪ್ಪುಂಡು ಬರೋದು ಪೋಂದುಪ್ಪೆರು ಬೊಕ ಈ ಒಂಜಿ ಪವಿತ್ರమైన ಜಾಗ ಬರೋಡಾಂಡಲ ಪುಣ್ಯ ಬೋಡು ಎಂಕುಲಂತೂ ಯಾನಂತೂ ಸುರು ಬರ್ಪಿನ ಅಂಚದ ಒಂಜಿ ಸುರು ಬರ್ಪಿನಂಚಿನ ಎಕ್ಸ್ಪೀರಿಯನ್ಸ್ ಉಂಡತೆ ಎಂಕುಲಿಗ್ ಪಂಡ್ರೆ ಆ ಒಂದಿನ ಅಂಚ ಉಲೈ ಬೋದು ಕಲ್ಲೊಟ್ಟೆ ಅಪ್ಪೆ ಕೈ ಮುಗಿದು ಪ್ರಸಾದ ಸ್ವೀಕಾರ ಮಾಡಿಕೊಂಡು ಬೊಕ ಅಲ್ತರ್ದು ಎಂಕುಲು ಕರ್ಮು ಜ್ಯೂಸ್ ಬರ್ರೆ ಬತ್ತ
ಪನೊಲಿ ಬೈಲ್ದ ಅಪ್ಪೆನಲ್ ದರ್ಶನ ಪೊರ್ಲುಡೆ ತಿಕ್ಕುಂಡು ಅಂಚನೆ ಪಿದೈಡು ಮೋಡಲ ಮುಗಲ ಆತನ ರಡ್ಡಡ್ ಪನಿ ಬರ್ಸ ಬರೊಂದುಂಡು ಅಂಚ ಒಂಜಿ ದಾದನ್ನಗ ನಮ್ಮ ಮನಸ್ಸುಡೊಂಜಿ ಪರಕೆಂದು ಪಂಡ ಪರಕೆನ ಸಂದಾಯ ಪಂದಾಂಡ ಒಂಜಿ ಆಪಿನ ಖುಷಿ ಬೇತೆನೆ ಒಂಥರ ಜೀವ ಒಂಥರ ಹಗುರಾಯಿ ಲಕ್ಕನೆ ಇಜ್ಜಿನ ನಮ್ಮ ಮನಸ್ಸುಡು ಪರಕೆ ಉಂಡು ಅನ್ಪಿನನೆ ಒಂಜಿ ಮಂಡೆಡು ಅಂಚೆ ನಮ್ಮಗ್ಲು ಅಂಚನೆ ಆಯ್ತುಂಡು ಅಂಚೆ ಇನಿ ಒಂಜಿ ಅಮ್ಮಗೊಂಜಿ ಖುಷಿ ಆಣಿಗೆ ಅಂಚ ಅರ್ನೊಂಜಿ ಪರಕೆ ಸಂದಡ ತಂದು ಅಂಚನೆ ನಿಕಲಿಗಳನ್ನ ಪರಕೆ ಎತ್ತಂಡ ಅವೇನು ಐನಾತ ಬೇಗ ಸಂದಲೆ ಅಂಚನೆ ಖುಷಿ ಟುಪ್ಲೆ ಅಂಚನೆ ಇಂಕುಲಿತ್ತೆ ಪಿರ ಪೋಂದುಲ್ಲ ಗಾಳಿ ಬೀಜಿನ ಸಮೋನೆಗೆ Tell me all your dreams align. Sign me up and tell me about the people that you know who are trying to feel alive. Life can get hard, so honey, if you need to cry, just come share my pillow and rain, rain, go away. I wanna hear about everything you're ever thinking. You know that I can take the truth. Call me out if you think I'm never slipping. Maybe I can turn it around. Oh yeah. Baby, if you want us, you know time is on our side. If things are gonna haunt us, we'll just have to put aside. And I'm right here if you just need to cry. Come love. ಮೂಡುಬಿದ್ರೆದ ಅರಿಹಂತ್ ಆಹಾರ್ ಹೋಟೆಲ್ಗೆ ಬತ್ತದ ಸಮ ಬ್ಯಾಟಿಂಗ್ ಮಲ್ತ ಬಯ್ಯದ ಚಾ ತಿಂಡಿ ಮೂಲೆ ಮಲ್ತ ಅಂತೂ ಮಸ್ತ್ ಲಾಯ್ಕೊಂಡು ಈ ಒಂಜಿ ಹೋಟೆಲ್ ಮಾತಿರ್ಲ ವಿಸಿಟ್ ಮಲ್ಪ್ಲೆ ಇನ್ನಂತೂ ಮುಲ್ತ ಬ್ಯಾಟಿಂಗ್ ಆದ ಮುಲ್ತಡ್ದು ಪಿದಡೊಂದಲ್ಲ ಅಂಚನೆ ಉಡುಪಿಗೆ ಇಲ್ಲಗ ಬತ್ತ ಅಂಚನೆ ಅಪ್ಪೆ ಪನೋಲಿ ಬೈಲ್ದ ಅಮ್ಮನ ಪ್ರಸಾದನ ಮೂಲ ಇಲ್ಲಡಿಗೆತ್ತ ದಾದನ್ನಾಗ ರಡ್ಡು ಪ್ರಸಾದ ಇತ್ತಂಡು ಅವೇನು ಒಂಜಿ ನೆಕ್ಕ ಪಾಡ್ದು ಕೊಡ್ತೇರು ಅಂಚ ಅದು ಇಲ್ಲಡು ಒಂತೆ ಪ್ರಸಾದನ ದೀದು ಮಕ್ಕ ಒಂತೆ ಪ್ರಸಾದನ ಎಂಕುಲು ಇಲ್ಲಡು ಪೋದು ವನಸ್ ಮಲ್ಪ ಬಂದು ಮೂಲ್ಪ ಒಂದು ಮಲ್ತನಲ್ಲ ಅಂಚ ಪನೋಲಿ ಬೈಲ್ದ ಅಪ್ಪೆನ ಪ್ರಸಾದ ಪಂಡನಿ ಒಂಥರ ಕಮ್ಮೆನ ಬೊಕ ಆತೆ ರುಚಿ ನಮ್ಮ ಇಲ್ಲಡ್ ಮಲ್ಪುನ ಅಟಿಲ್ದ ಸ್ವಾದರ್ದಲ ಬೇತೆನ ಒಂಜಿ ಅಪ್ಪೆನ ಒಂಜಿ ಪ್ರಸಾದ ಬಂದು ಪನೊಲಿ ಅಂಚನೆ ಎಂಕುಲು ಮುಲ್ತ ಪ್ರಸಾದನಿಗೆ ತಂದು ಬೊಕ್ಕ ಎಂಕುಲು ಇಲ್ಲಡ್ದು ಬಿದಡಿಯ ಎಂಕಲ್ನ ವಂಶಿಲ ಮೂಲು ಕೆಲ್ತಂದಿಲ್ಲಲ್ಲಿ ಬಿಟ್ಟೆ ಇಲ್ಲ ಪೋರೆಗ್ ಅಂಚ ಎಂಕುಲ್ಲ ಮುಲ್ತರ್ದು ಬಿದಡಿಯ ಬಯ್ಯಾಡು ಅಂಚ ಸಾನ್ನಿಧ್ಯನ ಬುಡಿಯ ಅಂಚನೆ ಎಂಕುಲು ಇಲ್ಲಾಗ ಬಿದಡಿಯ ಯಾನದ್ರ ಬಿ ಬೊಕ್ಕ ಮೇರು ಗಾಡಿಡು ಅಂಚ ಇಲ್ಲ ಬತ್ತದು ಅಪ್ಪೆ ಪನೋಲಿ ಬೈಲ್ದ ಅಮ್ಮನ ಪ್ರಸಾದಡು ಇನಿ ಬಯ್ಯಡು ವನಸು ಮಲ್ತೊಂದುಲ್ಲ ಅಂಚನೆ ಇಂಥ ವ್ಲಾಗ್ ನಿಗಲಿಗೆ ಇಷ್ಟ ಪಂದೇನು ಇಷ್ಟ ಅಂಡ ಇನ್ನು ವೀಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಸೊಲ್ಮೇಲೆ ಬಂದುಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.